ಕೊರೋನಾ ಪಂಪಿನ ವೈರಸ್ ಉಂಡತೆ ಅವೇನ್ ಚೈನಾದಕ್ಕುಲೇ ಉಲೈಡ್ದುಲೈ ತಯಾರು ಮಲ್ದಿನ ಚೈನಾದಕ್ಕುಲೇ ಕ್ರಿಯೇಟ್ ಮಲ್ದಿನ ಪಂಪಿನ ಆರೋಪ ಉಂಡು ಅವೇನು ಇನಿ ಒಪ್ಪನು ಏರ್ ಪಂಡಿನ ಸಮ ಕರೆಕ್ಟ್ ಅತೆ ಕರೆಕ್ಟ್ ಬ್ರೇಕಿಂಗ್ ನ್ಯೂಸ್ ಪೋಡ ಪಾಡು ವಿಷಯ ಎಂಚಿನ ಪಂಡ ಎಂಕ್ಲ ಐನೊಂಜಿ ಕಾನ್ಸೆಪ್ಟ್ ಎಂಕ್ಲೇ ತಯಾರು ಮಾಡ್ತೀನಿ ಎಂಕ್ಲೊಂಜಿ 50 ಜನ ವಿಜ್ಞಾನಿ ನಕ್ಲೇನು ಪಾಡ್ ಸೈಂಟಿಸ್ಟ್ ಮುಕ್ಲೇನು ಪಾಡ್ದು ಎಂಕ್ಲು ತಯಾರು ಮಾಡ್ತೀನಿ ತಯಾರು ಮಾಡ್ತಾನೆ ಕೈಟ್ ಊರಿ ಪಾಕಿಸ್ತಾನ ಇತ್ತೆ ವಿಜ್ಞಾನಿ ಆಯ್ ಅಕ್ಲ ಬುದ್ಧಿ ಬುಡ್ಪುಜೇರತ್ತೆ ಇಂದು ಕಂಪ್ಲೀಟ್ ಆವೊಂದು ಬಣ್ಣಕ್ಕೆ ಆಯ್ತು ಒಂಜಿ ಪೀಸ್ ಪತ್ತೊಂದು ಜೇಬುಡು ಪಾಡ್ದು ಆಯ್ಪೋಯ್ ಆಯ್ಪೋದು ಬೇತಲ್ಪ ಬಿರ್ಕಿ ಅವು ಫುಲ್ ಒಂದು ಆಣ್ ತುಯ್ಯರ ಪೋಣಗಾಯ ವಿಜ್ಞಾನ ಎತ್ತು ರೋಂಗಾಯ ವಿಜ್ಞಾನ ಎತ್ತಾಯಿ ಒಂಜಿ ಲಾರಿ ಡ್ರೈವರ್ ಪಾರ್ಸಲ್ ಕೊನೆಯರ್ ಬೈದಿನೇ ಅಂಡ್ ಅವನೇ ನಿಕೋಲ್ ದಯಗ್ ತಯಾರು ಮಲ್ಪರೆತು ಇನಿ ಸರ್ ಎಂಕಲ್ ಫುಲ್ ಲೈನ್ ತಯಾರು ಮಲ್ತದ ಅಮೆರಿಕ ಪಾಡ್ದು ಬಿಡ್ಕಾನ್ ಓಹೋ ಚೈನೀಸ್ ಕಣ್ಣದೆ ಪಾಡು ನಿಕಲೆ ಚೈನೀಸ್ ನಗಲೆ ಮಂಡೆ ಸರಿ ಉಂಡ ಮಾರ್ಯಾರೆ ಏರು ಲಾರಿ ಡ್ರೈವರ್ ಏರು ವಿಜ್ಞಾನಿ ಬಣ್ಣದು ನಿಕಲೆ ಗೊತ್ತುಜಿ ನಿಕಲೆ ಪ್ರಾಣಿ ತಿನ್ಪಿನ ಕಲೆಗೆ ಒಂದು ವೈರಸ್ ಹತ್ತು ಏಯ್ ಪಾತೇರ್ನಾಗ ಒಂದು ಕೊರೋಡು ಗೊತ್ತಾಣತ ಈರು ಸುರುಕು ಬಂಡರು 3000 ಜನತ ಲೆಕ್ಕ ತಿಕ್ಕದನ್ ಸ್ಟಾರ್ಟಿಂಗ್ ಅಲ್ಪ 80 ಲಕ್ಷ ಮೊಬೈಲ್ ಸ್ವಿಚ್ ಆಫ್ ಬರೋದುಂಡಿಗೆ ಅಕುಲ್ ನೋಡೆ ಬೋತೀರು ಅಕಲ್ ಮೊಬೈಲ್ ಸ್ವಿಚ್ ಆಫ್ ಮಾಡ್ತದೆ ಅಕಲ್ ಜೈದಿರ್ ಅಕಲ್ ಜಪ್ಪುನಕ ಮಕ್ಕಳು ಫೋನ್ ಮಲ್ಪೇರ್ ಬಲ್ಲೆತ್ತಿ ಮಕ್ಕಳು ರಾಂಗ್ ಈ ಅಮೆರಿಕದ ಅಧ್ಯಕ್ಷರು ಈ ಕೊರೋನಾ ವೈರಸ್ಗೆ ಚೈನೀಸ್ ವೈರಸ್ ಬಣದು ನೀ ಪುದರ್ ಕೊಡ್ತೀರಿ ಐಟ್ ಇರೆಗ್ದಲ್ಲ ಇನ್ಸಲ್ಟ್ ಫೀಲ್ ಆಪುಜಾ ಸರ್ ಅಮೆರಿಕದ ಪ್ರೆಸಿಡೆಂಟ್ ಉಲ್ಲೇಖ ఆయన ಕಣ್ಣೆ ಚೈನೀಸ್ ಗೊತ್ತಾರೈ ಹೌದು ఆయనే సరి జేబొకాయగిచ్చే ఆ ఎంక్లిని ఎల్లి మల్తుంది అది ఉండు ఆయన ఊర్దాక్లే ఆయన గెన్పు చేరు ఒక ఎంకల్ దా ఆయన లెక్క మల్పోడు ಇಂಡಿಯಾದಕ್ಕುಲ್ಲ 51 ಆ್ಯಪ್ನು ಬ್ಯಾನ್ ಮಲ್ದೇರು ಗೊತ್ತುಂಡತೆ ಈ ಟಿಕ್ ಟಾಕ್ ಪೂರಾ ಬ್ಯಾನ್ ಮಲ್ದೇರು ನಿಕಲು ಟಿಕ್ ಟಾಕ್ ಕ್ಯಾನ್ಸಲ್ ಮಾಡ್ತಾರೆ ಓಕೆ ಆಂಡ ಎಂಕುಲು ನಿಕಲ ಕೊರೋನಾ ಫಂಡ್ 30 ಕೋಟಿ ರೂಪಾಯಿ ಕೊಡ್ತಾ ಐದು ನಿಕಲ್ ಪಿರ ಕೊರ್ಪಾರ ಎಂಕುಲು ಹೊರಗೆ ತಂದಿನ ಪಿರ ಕೊರ್ಪಿನ ದಾಲ ಬ್ಯಾರ ನಮ್ಮ ಅಂಚ ಉಂದಿಜಿ ಹೊರ ಎಂಕುಲು ಬತ್ತುಂಡ ಕಟ್ಟಿರು ಪತ್ತೊಂದು ದೀಪ ನಮ್ಮ ಅಂಚ ಪುರ ಆತು ಸುಲಭ ಕೊರ್ಪುಜ ಪಿರ